ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚೋಳ ಮಾತೆಲ್ಲ ಹತ್ತುಲೆ ಯಾನೇನಿ ಬೆಂಗಳೂರು ಮಂಗಳೂರು ಬಂದಿಲ್ಲ ಅಂಡ ಬಸ್ ತಗ್ಲದುಲೆ ಒಂಜಿ ಸ್ಟಾಪ್ ಅಲ್ಪ ಉಂತ ಒಂದೆ ಅಗ್ಲೋಳೋಳು ಉಂತ ಒಂದಿಲ್ಲ ಇತ್ತಾಡೆಗೆ ಏನು ಪೋಂದಿಲ್ಲ. ಇಂಚಿನ ಪೂರ ವ್ಯವಸ್ಥೆ ಮುಟ್ಟದ ಈ ಪ್ರೈವೇಟ್ ಬಸ್ ತಗ್ಲ. ಸೊ ಇತ್ತೆ ಆತು ದೂರ ನಡಪಡೇನು 1 ಕಿಲೋಮೀಟ್ರ್ ನಡಪಡಾಬಿಡು ಥೋಡೆ ಬಸ್ ಸ್ಟಾಪು ಒಳ್ಳೆನ ಆಸೆ ಇದ್ದು ಬಟ್ ಆಯ್ ಉಂತಾನೆ ಹೂವು ಅವಳು ಜೊತೆ ಆನಾಡಗಿದೆ ನಡ್ತೋ ಒಂದು ಪೋಂದಿಲ್ಲೇನು. ಒಳ್ಳೆ ಬಸ್ ಓಳುಂಟು ಕೊನೆ ರಾತ್ರಿ ಒಳ್ಳೆ ಹೂವು ಅಳುಂತದೆ. ಫೈನಲ್ ಅದು ಬಸ್ ಎತ್ತುಂಡು ಹಬ್ಬ ಒಂದಿಗಡು ಉಂಟದು ಇತ್ತ ಮೂಲಕ್ಕೆ ಹಬ್ಬ ಬಸ್ ಬರ್ತೀಯ ಇವನ್ ಒಳ್ಳೆ 1 ಕಿಲೋಮೀಟ್ರ್ ನಡ್ತೊಂದು ಬರ್ತೇನೆ. ಓಕೆನಾ? ಅಲ್ಲಿ ನಿಲ್ಸಲ್ಲ ಅಣ್ಣ, ಅಲ್ಲಿ ಬಸ್ ಸ್ಟ್ಯಾಂಡ್ ಹತ್ರ. ಬಸ್ ಸ್ಟ್ಯಾಂಡ್ ಹತ್ರ ನಿಲ್ವಾ? ಹೌದಾ? ಅಲ್ಲ, ಟಿನ್ ಫ್ಯಾಕ್ಟ್ರಿ ಬಸ್ ಸ್ಟ್ಯಾಂಡ್ ಅಂತ ಇತ್ತು, ಅದಕ್ಕೋಸ್ಕರ. ಬೇರೆ ಬಸ್ ಎಲ್ಲ ನಿಲ್ತಿದ್ದಲ್ಲ. ಸರಿ, ಓಕೆ ಓಕೆ ಫೈನಲ್ ಅದು ತುಳೆ ಸೀಟ್ ಫುಲ್ಲೊಂದು ಲೈನ್ ಬರ್ತಡ ಅప్పుడు ಸಿಂಗಲ್ ಸೀಟ್ ತುಲೆ ಎದುರುಡ್ದಿಕ್ಕಂದ್ರೆ ಸೊ ಅಂಚದೆ ಮಲ್ಲ ಸಂಗದ್ದಲ್ಲ ಅಜ್ಜಿ ಇದಲ್ಲೇ ಫೈನಲ್ ಅದು ಬಸ್ಟ್ ಕುಲೋಂದಿಲ್ಲ ಪಂಡ ಸ್ಲೀಪರ್ ಸೀಟ್ ಮಲ್ತುತ್ತೆ ಬರಣಿಪುರ ಸೀಟೇ ತೆಗೆದು ಜಾಡು ಇನ್ನಿದುಲೆ ಫುಲ್ಲು ಆರಂಬಿಡು ಪೋಯರಾಬಿಡು ಪಂಡ ಚೂರು ಬಳಿತದು ಬಚ್ಚುಂಡು ಪಂಡ ಅಗ್ಲುಂತದನ ಮುಲ್ಪ ಈ ಹೆಬ್ಬಳ ಫ್ಲೈಓವರ್ ಮಿತ್ತಡು. ಸೊ ಯಾನು ಉಂತನ ಮೆಟ್ರೋ ಸ್ಟೇಷನ್ ಅಲ್ಪ ಸ್ವಲ್ಪ ಅದು ಒಂಚೂರು ಬಳಿತೋ ಒಂದು ಬತ್ತೇನೆ ಗಾಡಿ ಹೋದೊಂದು ಫುಲ್ಲು ಜಾಮ್ ಆಗ್ತದೆ ರೋಡು ಫುಲ್ಲು. ಸೊ ಸೀಟು ಫುಲ್ಲು ಕಾಳಿ ಆ ಥರದ್ದು ಈ ಥರ ಮಟ್ಟ. ತುಲೆಗೆ ನೀಟದು ತೋಜು ಈ ಒಂದು ನಿಟ್ಟುರುದೇನು ಅವಳು ತಿರ್ತು ರೋಡ್ ಫುಲ್ ಬ್ಲಾಕ್ ಆದಲೆ ಬುಕ್ಕ ಇಂಚಂದು ಬಂಡ ಕೆಲವೊಂಜಿ ಸಮಯಡು ನಮ್ಮ ಕರೆಕ್ಟ್ ಟೈಮಿಗೆ ಬರ್ಪ ಬಟ್ ಬಸ್ ಪೂರ ಇಂಚಂದಂಡ ಚೂರು ಬೇಕನೆ ಬರ್ಪ ಅವಾಗ ನಮಗೆ ನಮ್ಮನ್ನು ಅಂದು ಪೂರ ಪಟಪಟ ಹಾಕೊಂಡು ಪಂಡ ನಮ್ಮ ಪ್ಲಾನಿಂಗ್ ಪೂರ. ಸೊ ಇತ್ತ ಎಂಕುತ್ತನೆ ಎತ್ಕೊಂಡ ಒಂಬೆ ನಲ್ಪೆಗೆ ಸೊ ಇತ್ತೆ ಬತ್ತದವು ಬೇಕ ಬರ್ತದೆ ಪಂಡ ಯಾನತೆ ಎನ್ನ ಓಲ್ ಬೋರ್ಡಿಂಗ್ ಪಾಯಿಂಟ್ ಉಂಡ ಅಲ್ಪದ ಯಾನಿತ್ತೆ ಸಾಧಾರಣ ಒಂಜಿ ಕಲ್ಯಾಣ ನಗರ ಬರ್ತದೆ ಪಂಡ ಒಂಜಿ 2-3 ಕಿಲೋಮೀಟ್ರ್ ಎದುರಿಗೆ ಬರ್ತದೆ. ಸೊ ಮುಗ್ಲು ದನ ಮನ್ಕರ ಕೆಲವು ಸರ್ತಿ ಬೇಗ ಬರ್ಪೇರಿ. ಸೊ ಈಗ ಟ್ರಾಫಿಕ್ ಆ ಒಂಜಿ ಟೈಮಿಗೆ ರೀಚ್ ಆರ ಆಪಿಂಗ್ ಬಂದಿದೆ ಒಂಚ ಒಂಜಿ ಸಂಗತಿ ಆತಂದ್ರೆ ಓಕೆ ಇಂಥ ಒಂಜಿ ಜರ್ನಿಂದ ಪಂಡ ಈ ಒಂಜಿ ಫಸ್ಟ್ ಪೋಂದುಲೇನು ಪ್ರಗತಿ ಬಸ್ ಪಂಡ ಬುಳುಪುಗೊಂಜಿ ನಾಳೆ 58 ಮಂಜಿ 5 ಗಂಟೆಗೆ ರೀಚ್ ಆಪಣ್ಣೊಂದು 11 ಬುಕ್ಕ ಪನೀರ್ ಅಪ್ಜಿ
ಕೆಲವು ಸರ್ತಿ ಘಾಟ್ ಸೆಕ್ಷನ್ ಕೂಡ ಕೆಲವು ಫುಲ್ಲು ಜಾಮ್ ಇತ್ತಲ್ಲ ಪಂಡ ಟ್ರಾಫಿಕ್ ಜಾಮ್ ಇತ್ತಂಡ ಲೇಟ್ ಆಯಲ್ಲ ಚಾನ್ಸ್ ಉಂಡು. ಸೊ ಒಂಜಿ ಒಂಜಿ ಅರ್ಜೆಂಟ್ ಒಂಜಿ ಪ್ರೋಗ್ರಾಮ್ ಒಂಜಿ ಪೋಡಿತ್ತುಂಡು ಇಲ್ಲಡೆಗೆ ಇಲ್ಲದ ಎನ್ನೊಂಜಿ ಭಾವನವೇ ಒಂಜಿ. ಸೊ ಅಂಚಾದಕ್ಕೆ ಒಂಜಿ ಪೋವಂದೆಲ್ಲ ಹತ್ತು ಪಂಡ ನಮಕ್ ನಮ್ಮನೊಂಜಿ ಕೆಲವೊಂಜಿ ವಿಷಯ ನಮಕ್ ರವಕ್ ಪೋಡ್ಯಾಪ್ನತ. ಸೊ ಅಂಚತ್ ಯಾನು ಪ್ರಗತಿ ಬಸ್ಟ್ ಪೋಂದುಲ್ಲ ಪಂಡ ಕುಡ್ಲಕ್ಕೆ ಹೋದು ಅಲ್ಪದ ಬುಕ್ಕ ಯಾನು ಇಲ್ಲಡೆ ಪೋಪಣೆ. ಈ ಒಂಜಿ ಬಸ್ತ ಪ್ರಯಾಣ ಇಂಕೆನ್ನ ಒಂಜಿ ಜೀವನದ ಪ್ರಯಾಣ ಅಂತ ತೋಜುಂಡು ಪಂಡ ಕೆಲವು ಸರ್ತಿ ನಮ್ಮ ಜೀವನದ ಅಂಚನೆ ಒರಿಯನೇ ಪ್ರಯಾಣ ಮನ್ಪುಡಾಪುಡು. ನಮ್ಮ ಪಿರೋಡ ಪೂರ ಉಪ್ಪೇರು ನಮ್ಮ ಒಟ್ಟಿಗೆ ಕೆಲವು ಸರ್ತಿ ಬರ್ಪೇರು ಕೆಲವೊಂಜಿ ಟೈಮ್ಡು ಓಲಾಂಡ್ ಒಂಜಿ ಸ್ಟಾಪ್ ಬಣ್ಣ ಆಗ್ಲು ಜತ್ತದ ಹೋಗ್ಪೇರು. ಇತ್ತದಲ್ಲೇ ಫೈನಲ್ ಆದ ಈ ಒಂಜಿ ಕರ್ಟನ್ ಪಾರ್ಡ್ ಆಪಡು ಈ ರೀತಿದ ಒಂಜಿ ಕ್ಲೋಸ್ ಬಂದಿರ್ತೇನೆ ಸೈಡ್ಲ ಈ ಒಂಜಿ ಕ್ಯಾಬಿನ್ ಇತ್ತೆ ಪ್ರೈವೇಟ್ ಆಂಡ್ ಪಂಡವೇ ಎನ್ನವೇ ಅಂಡ ಪಂಡ ಮುಲ್ಪ ಈ ವಿತ್ತ ಪಡುತ್ತ ಒಂಜಿ ಸೀಟ್ ನಮ್ಮ ಪಂಡ ಚಾಯ್ಸ್ ಮಲ್ತನ ನಮಕ್ ಲೈಟ್ ಬರ್ಪುಂಡು ಮೋನೆಗೆ ಹಾಕೊಂಡು ಪಂಡಕ್ಕೆ ಆಫ್ ಮಲ್ಪೇರು ಅಂಡ್ ಒಂಜಿ ಇಲ್ಲಿ ಒಂಜಿ ಲೈಟ್ ಅದೊಂಜಿ ಲೈಟ್ ಉಪ್ಪುಂಡು ಓನ್ ಅದು. ಸೊ ಒಂಜಿ ಸೇಫ್ಟಿಗೆ ಒಂಜಿ ಎಡ್ಡೆನೆ ದಯಪಂಡ ರಾತ್ರಿ ಟೈಮ್ ಬರೋ ನಮ್ಗೆ ದಾಲ ಬಸ್ತಲಾಯಿ ತೋಜ್ ತೈಕೆ ಒಂಜಿ ಬ್ಲೂ ಟೈಪ್ದ ಲೈಟ್ ಬರ್ತದೆ ಅವು ಎಡ್ಡೆ ಇತ್ತೆ ಬರ್ತದೆ ಇಂಕ್ಲ 800 ಕ್ರೋಸಿಗೆ ಎತ್ತಂಡು ಇತ್ತದಲ್ಲೇ ಮೂಲೊಂಜಿ ಅರ್ಧ ಗಂಟೆದಕ್ಕೆ ಬಸ್ ಉಂತುಂಡು ಓಲ್ ಪಂಡ 800 ಕ್ರೋಸ್ ಮೈನ್ ರೋಡ್ ಪಂಡ ಇಂಚದ ಪಂಡ ಅವೇ ಒಂಜಿ ಕಸ್ಟಮರ್ ಬರೀರೊಳ್ಳೆ ಪಂಡ ಪಿಕಪ್ ಮಲ್ಪೇರ ಮಂಗಳೂರು ಪೇರ. ಸೊ ಆ ಜನಕ್ಕೆ ಲೊಕೇಶನ್ ಗೊತ್ತಾಗ್ಜಿ ಊಳಂದು ಪಂಡದು ಪಂಡ ಕ್ಲೀನರ್ ಅತ್ತಂಡ ಡ್ರೈವರ್ನಾಗಲಿ ಅವರಿಗೆ ಗೈಡ್ ಮಂತು ಒಂದಿಲ್ಲ ಇಡೆ ಬಳೆಯಿಂದ ಪಂಡ ಕರೆಕ್ಟ್ ಟೈಮ್ ಲೊಕೇಶನ್ ತುಲೆ ಮುಟ್ಪಡ್ತಾರೆ. ಈ ವೆಹಿಕಲ್ ಓನ್ ಪಂಡ 800 ಕ್ರೋಸ್ದ ಅಂಚಿಗೆ ಪಂಡ ನಮ್ಮ ಹೆಬ್ಬಲ್ ಪೋಪನ್ ಅಂತ ರೋಡ್ ಮುಲ್ಪ ಗ್ರ್ಯಾಂಡ್ ರೆಸ್ಟೋರೆಂಟ್ ಒಂದು ರೆಸ್ಟೋರೆಂಟ್ ಉಂಡು ఆయన ಪಕ್ಕಡೆ ಒಂಜಿ ಬಸ್ ಸ್ಟ್ಯಾಂಡ್ ಉಂಡು ಅವಳು ತೊಂದಿಲ್ಲ ಇಂಕ್ಲ ಅರ್ಧ ಗಂಟೆ ದುಡ್ಡ ಕಾತೊಂದಿಲ್ಲ. ಸೊ ಇತ್ತೆ ಬರ್ಪೇರು ಬರುವೇರು ಅಂತ ಪಂಡದು. ಸೊ ನನಮುಟ್ಟಲ ಜನ ಬತ್ತಜಿ. ಸೊ ಅಂಚದ ಯಾನ್ ಫ್ಲೋ ಒಂದಿಲ್ಲ ಪಂಡ ಗಾಡಿ ಪೋಂದುತ್ತಿನ ಮಲ್ಲ ಟೆನ್ಷನ್ ಆಪುಜಿ ಒಂಚಿಗಡೆ ಉಂತಂಡ ಒಂಥರ ಟೆನ್ಷನ್ ಆಪುಡು ಪಂಡ ಸೆಕೆ ಆಪುಡು. ಎಕ್ಸ್ರೇ ವಿಂಡೋ ಪೂರ ಓಪನ್ ಮಲ್ತದೆ ಸ್ವಲ್ಪ ಫುಲ್ ಪಂಡ ಮಿತ್ತುಡುಲ್ಲೇನು ಅಪ್ಪರ್ ಸೀಟೆಡ್ ಲೋವರ್ ಹತ್ತು. ಸೊ ಲೋವರ್ ತಿಕ್ಕಡ ಬೆಟ್ರ್ ಆಪುಡು ಪಂಡ ಮನಿ ಪಂದ ಜೆಪ್ಪಿರಾಪುಡು. ಸೊ ಅಪ್ಪರ್ ಡಾಣಗದಾನೆ ಆಪುಡು ಪಂಡ ಒಂಥರ ಲೈಟ್ ಕಣ್ಣಿಗೆ ಆಪುಡು. ಸೊ ತುಕ ಆಗಲಿ ಏತ್ ಪೂರ್ತಿಗೆ ಬರ್ಪೇರಂದ್ರೆ ಫೈನಲ್ ಅದು ಆ ಜನ ಬತ್ತನ ಅಂತ ಹೋಗಿದ್ದು. ಸೊ ಇತ್ತ ಗಾಡಿ ಮೂವ್ ಉಂಟದೆ ಇತ್ತ ಫೈನಲ್ ಅದು ಕಾತದು ಇತ್ತ ಗಾಡಿ ಒಳಗಡೆ ಮೂವ್ ಉಂಡು. ಸೊ ನಂತರ ಸ್ಟಾಪ್ ಬರ್ತದೆ ನಮಕು ಹೆಬ್ಬಳಗೆ ರೀಚ್ ಆಗ್ತದೆ. ಸೊ ಪ್ರತಿ ಒಂಜಿ ಸ್ಟಾಪ್ ಉಂಡು ಅಂಚನೆ ಜನಕ್ಕೂ ಪೂರ ಉಪ್ಪು ಬೇರೆ. ಸೊ ಅದೇ ಪೂರ ಪಿಕಪ್ ಮಲ್ತೊಂದು ಪೋಪುಣ ಅಂಚನೆ ಒಂಜಿ ವ್ಯವಸ್ಥೆ. ಈ ದೂರ ಉತ್ತನಾಗ್ಲ ಒಂಜಿ ಲೈಫೇ ಇಂಚನ್ ಪಂಡ ಕೆಲವು ಸರ್ತಿ ನಮಗೆ ತೊಲೆ ದಟ್ಟಾನ್ಲ ಒಂಜಿ ಪ್ರೋಗ್ರಾಮ್ ಕರೀದು ಪಿರ ಒಂಜಿ ಎಮರ್ಜೆನ್ಸಿ ದಟ್ಟಾನ್ಲ ಪ್ರೋಗ್ರಾಮ್ ಉತ್ತಂಡ ಪಿರ ನಮ್ಮ ಪೋಡಾಪುಡು. ಮೊದಲೇ ಹೆಬ್ಬಾಳ ಫ್ಲೈಓವರ್ ಬಿಟ್ಟೆ ಹೋದನ್ನು ಬಸ್ಸು.
ಇತ್ತದಲ್ಲಿ ಆಲ್ರೆಡಿ ಹೆಬ್ಬಳಗೆ ರೀಚ್ ಆಗುന്നുണ്ട് ഉണ്ടോ ಇತ್ತದಲ್ಲ ಹೆಬ್ಬಳಗೆ ಎತ್ತದೆ ದುಂಬುಪುರ ದಂಚೊಂದು ಗೊತ್ತು ಮುಂದೆ ಫುಲ್ ಬ್ಲಾಕ್ ಆಗ್ತದೆ ಬಟ್ ಆ ಟೈಮ್ ಪೂರ ಮುಲ್ಪದು ಇನ್ಫೆಕ್ಟ್ರಿದು ನಮ್ಮ ಹೆಬ್ಬಲ ಉಂಟ ಒಂಜಿ ಫ್ಲೇವರ್ಲ ಆದಿಜ್ಜಂಡೆ ಸೊ ಇತ್ತೆ ಪೂರ ಕಡೆ ಇಟ್ಲ ಫ್ಲೈಓವರ್ ಆಯ್ತು ನಂಚದು ಬೇಗ ರೀಚ್ ಆಗುದು ಸೊ ಬುಕ್ಕ ಒಂಜಿ ಬ್ಲಾಕ್ ಆಪ್ನಲ್ಲ ಉಂಡ ಗೊರಗುಂಟೆ ಪಾಲೆ ಸ್ವಲ್ಪ ಬ್ಲಾಕ್ ಆಗುತ್ತದೆ ಸೊ ಇತ್ತೆ ಅವಳ ಫ್ಲೈಓವರ್ ಆದ ಗಾಡಿ ಬೇಗ ಮೂಮೆಂಟ್ ಆಪುಂಡು ಸೊ ಇತ್ತೆ ಅಂತೇಳಿ ಆಲ್ರೆಡಿ ಹೆಬ್ಬಳ ಜಂಕ್ಷನ್ ಇಲ್ಲ ಸೊ ಮುಲ್ಪದೈತೆ ಒಂದು ಬೇಗ ಇಂಚದ್ದು ಹೋಗುದಿಲ್ಲ ರಗ್ಲಿಕ್ಕೆ ಬೇರೆ ವಾಪಸ್ ತಿರ್ಗತೆ ಒಂಚಿ ಪೂಪೆಂದು ಗೊತ್ತಾಗ್ತೈತ ಬಟ್ ಒಂಜಿದಾಯ್ತು ಬಂಡ ಮಿತ್ತ ಈ ಸೈಡ್ದು ಒಂದು ಬ್ರಿಡ್ಜಿನಾಗಲು ಪೊಳಿತಿದ್ದಾರೆ ಸೊ ಅದಕ್ಕೋಸ್ಕರ ಆಗಲು ಈ ಒಂಜಿ ರೂಪೆ പോകുന്നുണ്ടാಗುತ್ತೆ മുളഞ്ച അത് പോപ്പണം ಆ ಒಂಜಿ ಬ್ರಿಡ್ಜ್ ಕಟ್ಟಾಯಿನಲ್ಲ ಅವು ಆಲ್ರೆಡಿ ಇದಕ್ಕೆ ಟಚ್ ಆಗುತ್ತದೆ ಸೊ ಇತ್ತವು ರಿಮೂವ್ ಆಗ್ತದೆ ಬಟ್ ಮೆಟ್ರೋ ಬರ್ಪಣದವರ ಸೊ ಅದಕ್ಕೋಸ್ಕರ ಅದು ರೌಂಡ್ ಹಾಕಿದ್ರೆ ಬರ್ತೀನಿ ಮುಳೆ ಪೂರ ಮೆಟ್ರೋದ ಕೈಲೇ ಆಗುತ್ತಲ್ಲ ಇತ್ತುತೊಳೆ ಒಂಜಿ CBI ಈಗ ಏರಿಯಾ ಒಂದು ಸ್ಟೇಷನ್ ಗೊತ್ತಿದೆ ಇತ್ತು ಅಂತಲೇ CBI ಬಸ್ ಸ್ಟ್ಯಾಂಡ್ ಗತ್ತಿಯ ಸೊ ಮುಲ್ಪ ಒಂಚೂರು ಟೈಮ್ ಉಂಟು ದಯಪಂಡ ಕೆಲವು ಸರ್ತಿ ರೆಸ್ಟ್ ರೂಮ್ ಹೋಯರ್ನ ತನಕಂಡ ಚಾಯ ಮಿನಿ ಪರಿಯರ ಸ್ವಲ್ಪ ಒಂದು 10 ನಿಮಿಷ ಉಂಟದು ಬುಕ್ಕವು ಮೇಕ್ರಿ ಸರ್ಕಾರ ಅದು ಯಶವಂತಪುರ ಅದು ಪುಕ್ನು ಸೊ ಮುಲ್ಪುರ ಜಸ್ಟ್ ಪಿದೆ ಪೋಡಮ್ ಪ್ಲಾನ್ ಅನ್ಕೊಂಡಿ ವಾಟರ್ ಬಾಟ್ಲ್ ಬೆತ್ತನಿರೋಸ್ಕರ ಯಶವಂತಪುರ ರೀಚ್ ಆಂಡೆ ಸೊ ಇದ್ದಂಗೆ ಯಶವಂತಪುರ ಇಂಚದೆ ರೀಚ್ ಇದೆ ಯಶವಂತಪುರ ಬೊಕ್ಕ ಗೊರಗುಂಟೆಪಾಳ್ಯ ಜಾಲಹಳ್ಳಿ ಕ್ರಾಸ್ ಇದೆ ಮುಟ್ಟ ಜನಗಳು ಪಿಕಪ್ ಮಾಡ್ಕೊಂಡು ನನಗ ಸೀದಾ ಪಂಡ ಈಗ ಕಾತೊಂಜಿ ರಶ್ ಇತ್ತು ಯಶವಂತಪುರದ ಅರಿಯಮ್ಮಲಪುರಕ್ಕೆ ಹೋದಿದ್ದು ಗೇಟ್ ವೇ ಒಂದು ಮೆಟ್ರೋ ಶಾಪಿಂಗ್ ಮಾಲ್ ಸಾಟರ್ಡೆ ಸಂಡೇ ಈ ಒಂದು ದಿನತ್ತಂಗ್ರ ಸಿಕ್ಕಾಪಟ್ಟೆ ರಶ್ ಅನ್ಕೊಂಡ ಫುಲ್ ರಶ್ ಇರ್ತದೆ.
ಫುಲ್ ಎಮರ್ಜೆನ್ಸಿ ಪೋಪಣೆ ಪಂಡ ಒಂಜಿ ಜೀವನ ರಿಪೇರ್ ಪಡೋದು. ಸೊ ಮುಗ್ಗಲು ದಾಯ ಪಂಡ ಆಯ್ನ ಪಿರೋಡ್ ಪೋಂಡ ಒಂಚೂರು ಟ್ರಾಫಿಕ್ ಕ್ಲಿಯರ್ ಅದು ತಿಕ್ಕೊಂಡು ತಾನು ಪಂಡದು ಗಾಡಿನ ಪಿರ ಪೋಂದು ಪೇರು. ಸೊ ಒಂದು ಏತ್ ಡೇಂಜರ್ ಪಂಡ ಕೆಲವು ಸರ್ತಿ ಸಡನ್ ಅದು ಬ್ರೇಕ್ ಪಾಡಿ ಅಂಡ ಅಂದು ಕೂಡ ಅಗ್ಲವೇ ಜೀವ ಪಪ್ಪುನ ತಿಂತಿ ಒಂದು ಸನ್ನಿವೇಶ. ಸೊ ಚೂರು ಕೇರ್ಫುಲ್ ಆದಂದ್ರೆ ಅಡ್ಡೆ ಅಂದು ಮತ್ತು ಗುರುಗುಂಟೆಗೆ ಎತ್ತೇನೆ. ಸೊ ಮುಲ್ಪದು ನಾನು ರೆಡ್ ಮೂಜಿ ಸ್ಟಾಪ್ ಉಂಡು ಪಂಡ ಜಾರಹಳ್ಳಿ ಪೀನ್ಯ. ಸೊ ನೆಲಮಂಗಲ್ ಮುಂಟ ನಮಕು ಒಂಚೂರು ಅವಳ ಸ್ಟಾಪ್ ಮಂತ ಒಂದು ಹೋಗ್ರಿ. ನೆಲಮಂಗಲ ಕರಿ ಬುಕ್ಕಾಂಡ ಗಾಡಿ ಫುಲ್ ವೈರಸ್ ಪಂಡ ಸ್ಪೀಡ್ ಅದು ಹೋಗ್ಬಿಡು. ತುಳತೆ ಗುರುಗುಂಟ ಪಾಲ್ಯಡು ಫುಲ್ಲ ಬಸ್ ಫುಲ್ ಪಾರ್ಕಿಂಗ್ ಪಂಡ ಪ್ರತಿ ಒಂದು ಕಡೆಗೆ ಹೋಗ್ಕೊಂಡ. ಪೂರ ಟಿಕೆಟ್ಲ ಬಸ್ಗೋಸ್ಕರ ಕಾತೋಂದಿದ್ದಾರೆ. ಮೂಳೆ ದನ ನೆಕ್ಸ್ಟ್ದವು ಆ ಪೀನ್ಯ ಸ್ಟಾಪ್ ಬರ್ಕೊಂಡು ಪೀನ್ಯಡ್ ಸ್ಟಾಪ್ ಬರ್ಜರು ಡೈರೆಕ್ಟ್ ಫ್ಲೈಓವರ್ಡ್ ಬರ್ತೊಂದು ಫ್ಲೈಓವರ್ದು ಮಿತ್ತು ಪೋಯ್ನೆ. ಸೊ ಮುಂಚೆನೆ ಚೂರು ಬೇಗ ಎತ್ತು ಅಂದ್ರೆ ನಂಜಿ ಸಂಶಯ. ನೈಸ್ ರೋಡ್ ಫೈನಲ್ ಅದು ನೆಲಮಂಗಲ ಇತ್ತಂಡೆ. ಸೊ ಇತ್ತಂದ್ರೆ ಬಸ್ತ ಲೈಟ್ ಪೂರ ಆಫ್ ಮಲ್ತಾರೆ. ಸೊ ಒಂಚದು ಯಾನ್ ಜೆಪ್ಪೆ ಓಕೆನಾ. ಬೈ ನೆಕ್ಸ್ಟ್ ಒಂಜಿ ಹೊಸ ಕಂಟೆಂಟ್ ಮುಖಾಂತರ ಎಂಕಲ ಬರ್ಪ. ಈ ಒಂಜಿ ವಿಡಿಯೋ ಇಷ್ಟ ಆದತ್ತನ ಲೈಕ್ ಕೊರ್ಲಿ, ಅಂಚನೆ ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪೆ.